ಬರ್ಪಾರಲ್ಲ ಪ್ರಪಂಚಾದ್ಯಂತ ಫೇಮಸ್ ಅಲ್ಪೈತೆ ಬಲೂನ್ ಕಟ್ಟರೆ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆರ್ ಎಲ್ಲ ಬೊಕ ವೈಟ್ ಬಲೂನ್ ಸೊ ಸೆಟ್ ಮಲ್ತೊಂದುಲ್ಲೆರ್ ಎನ್ನ ಚಿಕ್ಕಿನ ಜೋಕುಲು ಬೊಕ ದೊಡ್ಡ ಮನ ಮಗೆ ಅಕ್ಲು ಬೇಗ ಬರ್ತದೆ ಮುಲ್ಪ ಬಲೂನ್ ಪೂರ ಸೆಟ್ ಮಲ್ತೊಂದುಲ್ಲೆರ್ ಮುಲ್ಪ ಲಿಶುದುಲೆ ಬಲೂನ್ ಕಾತೊಂದುಲ್ಲ ಬಲೂನ್ ಬೋರ್ಡ್ ಪನೊಂದು ನೆಕ್ಸ್ಟ್ ತೂವೊಂದು ಬರ್ತಾ ಜೋಕುಲೊಂಜಿ ತುಲೆಗೆ ಮೂಜೆಗೆ ಭಾರಿ ಖುಷಿ ಆಗ್ತದೆ.
ಮುಲ್ಪೈತೆ ಇಲ್ಲಡು ಬೇಲೆ ಮಲ್ತಿನ ಒಂಚಿನ ಪ್ರತಿ ಒರಿಯರ್ಲ ಒಂಚೊಂಜಿ ಒಂದು ಕೊರೊಂದು ಪಂಡ ಒಂಚಿ ಮುಂಡು ಬುಕ್ಕೊಂಚಿ ಐಟೊಂಚಿ ಇದು ಕವರನ್ನು ಕೊರಿಯರ್ ಡ್ಯಾಡಿ ಪೂರೆರೆಗ್ಲ ಬೇಲೆ ಮಲ್ತಿನಾಗ್ಲಿ ಕೆಲವರು ಬೈಚೇರು ಅಂಡ ಬತ್ತನಾಕ್ಲೆ ಪೂರೆರೆಗ್ಲ ಕೊಟ್ಟೆರು. ಸೊ ನಾವು ಪೂರೆರೆಗ್ಲ ಸೆಟ್ ಮಲ್ದಿತ್ತು ಕೆಲವರೆಗೆ ಅಕ್ಕಲು ಪಂಡ ಒರಿಯನ ಅಂಡರ್ಡ್ ಬೇಲೆ ಮಲ್ಪಿಡತ್ತೆ ಅಕ್ಲೆಗೆ ಅಕ್ಕಲ್ಡ ಕೊಡ್ದಿತ್ತ ಅಂಚ ಪೂರೆರೆಗ್ಲ ಕೊರೊಂದುಲ್ಲೇರು ಡ್ಯಾಡಿ ಮುಲ್ಪ. అయితే నెక్స్ట్ డేకు ತರಕಾರಿ ಪೂರ ಮೂರ್ದು ಪ್ರಿಪ್ರೇಷನ್ ಆವೊಂದುಂಡು ನೆಕ್ಸ್ಟ್ ಡೇಗೆ ಅಂಚೆತೆ ಮುಲ್ಪ ನಮ್ಮನೆ ತರಕಾರಿ ಮೂರೊಂದುಲ್ಲ ಪೂಜೆ ವಿಡಿಯೋ ಫಸ್ಟ್ಗೆ ಲೈಕ್ ಕೊಡ್ಬೇಕು. अच्छा दीवार को ಸೊ ತೀರತ್ತೆ ಫ್ರೆಂಡ್ಸ್ ಇಂಥ ಒಂಜಿ ವೀಡಿಯೋನು ನಮ್ಮ ಇಲೋಕೆಲ್ದ ದುಮ್ನಾಂದ ಪಂಡ ವಾಸ್ತು ಪೂಜೆ ಆಯ್ತು ಕುಟ್ಟಿ ಪೂಜೆ ಮಂತದೇನೆ. ಸೊ ಐನೈತೆ ಪ್ರಸಾದ ನಮ್ಮ ಚೇಂಜ್ ಮಂತ ಪ್ರಸಾದ ಮುಲ್ಪ ಕೊರ್ರೆ ಪ್ರಿಪೇರ್ ಮಂತೊಂದುಲ್ಲ. ಸೊ ಈತ ವೀಡಿಯೋ ಐತೆ ಫ್ರೆಂಡ್ಸ್. ಸೊ ಇಂಥ ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೇನು ಮರಪೋರ್ಚಿ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂಡರನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದೆ ಸಪೋರ್ಟ್ ಮಂತ್ಲಿ. ಬಾಯ್ ಬಾಯ್ ದಿಕ್ಕಗ ಎಲ್ಲೇ ಒಂಚಿ ಹೊಸ ವೀಡಿಯೋದೊಟ್ಟಿಗೆ.